ನಮಸ್ತೆ ಬಂಧುಲೆ. ಈತ ದಿನ ಅಣ್ಣನೇ ಫಸ್ಟ್ ಪಾತೆರನು ಇನಿ ಯಾನೆ ಪಾತೆರು ಇನಿ ಎಂಕಲ್ ಶೃಂಗೇರಿ ಪೋವಂದುಲ್ಲ ಮಸ್ತ್ ಟೈಮ್ ಅಂಡ್ ಎಂಕಲ್ ಲಾಂಗ್ ಪೋವಂದೆ ಇನಿ ಪಿದಾಡಿಯ ತೂಕ ಮಸ್ತ್ ಖುಷಿ ಆವೊಂದುಂಡು. చేపల యానే ఫస్ట్ పాతేరున్నది అంచ ఇన్ని ఆలు ఫస్ట్ పాతేరుందుల్లలు ಬೊಕ್ಕ ಇನಿ ನಮ್ಮ ಶೃಂಗೇರಿ ಪೋಂದುಲ್ಲ ಫಸ್ಟ್ ಪೋನಾಗ ಆಲೆ ಡ್ರೈವ್ ಮಲ್ಪೊಲು ಆಲ್ಮೋಸ್ಟ್ ಹಾಫ್ ಸಾದಿ ಕವರ್ ಆಯಿ ಬೊಕ್ಕ ಯಾನ್ ಡ್ರೈವ್ ಮಲ್ಪ ಸುಮಾರು ಇಲ್ಲಡ್ದು ಆಲ್ಮೋಸ್ಟ್ 2 ಗಂಟೆ ಸಾದಿ ಉಂಟು ನಮ್ಮ ಆಲ್ರೆಡಿ ಅರ್ಧ ಬೈದ ಮಣಿಪಾಲೋಡಲ್ಲ ನಮ್ಮ ಆಯ್ತಾ ನಮ್ಮ ಮುಲ್ತುಡ್ದು ಸುಮಾರು 1.5 ಗಂಟೆ ಸಾದಿ ಉಂಟು ಟೆಂಪಲ್ಗೆ ಪೋನಾಗ ತುಕ ಹೋಯ್ ಕಾಂಡೆ ಲಕ್ಕದೆ ಬತ್ತೀನಿ ಅಂಚಾದ್ ದಾಲ ತಿಂತುಜ್ಜಿ ಚಾಪರ್ಕ ಅಂದು ಮೂರುಸಿಯ ಹೋಟೆಲ್ ಉಂಡು ಹೋಟೆಲ್ ಟೂರಿಸ್ಟ್ ಪಂಡ್ ಲಾಸ್ಟ್ ಟೈಮ್ ಬಂದಾಗೆಲ್ಲ ಮುಲ್ಪನೆ ಒಂತದ್ದು ಚಾಪಾರ್ದು ಪೋರಿತ್ತ ಮಸ್ತ್ ಎಡ್ಡೆ ಉಂಡು. ನಮ್ಮ ಶೃಂಗೇರಿ ಪೂಪುನ ಸಾದಿಡೆ ನಡುಟೊಂಜಿ ಹ್ಯಾಂಗಿಂಗ್ ಬ್ರಿಡ್ಜ್ ಉಂಡು ಹೊರಡೆ ಹೋದು ಪೋಯಿ ಪಂಡ್ ಗಾಡಿ ಉಂತಾಯ ತೂವನಗ ಮಸ್ತ್ ಪೊರ್ಲು ತೋಜುಂಡು ಹೊರ ಪೋದು ತುಕ್ಕ. ನಮ್ಮ ಹೆಚ್ಚಿನ ಎಲ್ಲ ವ್ಲಾಗ್ ತುಳುವಲ್ಲಿ ಇರ್ತದೆ. ಹಾಗೆ ನಮ್ಮ ಸಬ್ಸ್ಕ್ರೈಬರ್ ಹೇಳಿದ್ರು ಕನ್ನಡದಲ್ಲಿ ಕೂಡ ಎಕ್ಸ್ಪ್ಲೇನ್ ಮಾಡಿ ಅಂತ. ಹಾಗೆ ನಾವು ಎಲ್ಲಿ ಹೋಗ್ತೇವೆ ಏನು ಮಾಡ್ತೇವೆ ಅನ್ನೋದನ್ನ ಕನ್ನಡದಲ್ಲಿ ಕೂಡ ಎಕ್ಸ್ಪ್ಲೇನ್ ಮಾಡ್ತೇವೆ. ಇವತ್ತು ನಾವು ಶೃಂಗೇರಿಗೆ ಹೊರಟು ಬಂದಿದ್ದೇವೆ. ತುಂಬಾ ಖುಷಿ ಆಗ್ತಾ ಉಂಟು. ಒಂದು ವೀಕೆಂಡ್ ಬಂದಾಗ ಎಲ್ಲಾದ್ರೂ ಹೋಗುವ, ಫ್ರೆಶ್ ಅಪ್ ಆಗುವ ಅಂತ ಅನಿಸ್ತದೆ. ಹಾಗೆ ತುಂಬಾ ಖುಷಿ ಆಗ್ತದೆ. ಮತ್ತೆ ನಮ್ಗೆ ಈಗ ಯೂಟ್ಯೂಬ್ ಜರ್ನಿ ಸುಮಾರು 1.5 ವರ್ಷ ಆಯ್ತು. ನಾವು ಎಲ್ಲಿ ಹೋದ್ರು ಕೂಡ ಮಾರ್ಕೆಟಿಂಗ್ ಹೋದ್ರು ಕೂಡ ನಮ್ಮನ್ನೊಂದು ಗುರ್ತಿಸ್ತಾರೆ. ಅದು ಖುಷಿ ಆಗ್ತದೆ. ಅದು ವಿಡಿಯೋ ಹಾಕಿದ್ರಲ್ಲ ಒಳ್ಳೇದಿತ್ತು, ನೀವು ಇನ್ನೂ ವಿಡಿಯೋಸ್ ಹಾಕಿ, ನಿಮ್ಗೆ ತುಂಬಾ ಸಬ್ಸ್ಕ್ರೈಬರ್ ಆಗ್ತಾರೆ ಹಾಗೆ ಹೇಳ್ತಾರೆ. ಆದ್ರೆ ಈಗ ಅಣ್ಣ ಹಾಕ್ತಾನೆ ವಿಡಿಯೋಸ್, ಹಾಗೆ ನಾನು ಈಗ ಹಸ್ಬೆಂಡ್ ಮನೇಲಿ ಇರೋದ್ರಿಂದ ಒಂದ್ ಸ್ವಲ್ಪ ಡಿಲೇ ಆಗ್ತದೆ. ಹಾಗೆ ನಿಮ್ಮ ಸಪೋರ್ಟ್ ನಮ್ಗೆ ಇನ್ನೂ ಬೇಕು. ನೀವು ನಿಮ್ಮ ಲೈಕ್ ಮಾಡೋದ್ರಿಂದ, ಕಮೆಂಟ್ಸ್ ಮಾಡೋದ್ರಿಂದ, ನಿಮ್ಮ ಸಪೋರ್ಟ್ ಕೊಡೋದ್ರಿಂದ ನಮಗೆ ಸ್ಫೂರ್ತಿ ಸಿಗ್ತದೆ. ಮತ್ತೆ ಇವತ್ತು ನಾವು ಶೃಂಗೇರಿಗೆ ಹೊರಟಿದ್ದೇವೆ. ಅಲ್ಲಿದ್ದು ಕೂಡ ವಿಡಿಯೋ ಹಾಕ್ತೇವೆ. ನೀವು ಲೈಕ್ ಶೇರ್ ಮಾಡಿ ಸಪೋರ್ಟ್ ಮಾಡಿ ನಮ್ಮನ್ನು. ಕುದ್ರೆಮುಖ ಫಾರೆಸ್ಟ್ ಏರಿಯಾದಲ್ಲಿ ಬರುವಾಗ ತುಂಬ ಚಳಿ ಇತ್ತು, ಆದರೆ ಈಗ ಅದರಿಂದ ಹೊರಗೆ ಬಂದಿದ್ದೇವೆ. ಹಾಗೆ ಈಗ ತುಂಬ ಸೆಕೆ ಆಗ್ತಾ ಉಂಟು, ಬಿಸಿಲು ಸಿಕ್ಕಾಪಟ್ಟೆ ಇದೆ.
ನಮ್ಗೆ ಅಲ್ಲಿ ಎಂತ ಫೀಲ್ ಆಗ್ಲಿಲ್ಲ, ತುಂಬಾ ಖುಷಿ ಆಯ್ತು. ಎ ಸಿಯಲ್ಲಿ ಕುತ್ಕೊಂಡಾಗೆ ಆಯ್ತು. ಅದ್ರ ಒಳಗೆ ಒಂದು 30 ಕಿಲೋಮೀಟರ್ ತನಕ ಇತ್ತು, ಬಟ್ ತುಂಬಾ ಒಳ್ಳೇದಾಯ್ತು. ಇಲ್ಲಿ ಹೊರಗೆ ಬರುವಾಗ ಇನ್ನೂ ವೆದರ್ ತುಂಬಾ ಹೀಟ್ ಉಂಟು. ಇಲ್ಲಿಂದ ಶೃಂಗೇರಿಗೆ ಹೊರಡ್ತಾ ಇದ್ದೇವೆ ಇನ್ನು. ಇಲ್ಲಿಂದ ಸುಮಾರು ಒಂದು 9 ಕಿಲೋಮೀಟರ್ ಉಂಟು ಶೃಂಗೇರಿ ದೇವಸ್ಥಾನ. ನಮ್ಮತ್ತೆ ಶಾರದಾಂಬ ದೇವಸ್ಥಾನ ಶೃಂಗೇರಿಗೆ ಬತ್ತ ಮೂಲು ಸ್ವಾಗತ ಗೋಪುರದಲ್ಪ ಉಲ್ಲ. ಸ್ವಾಗತ ಗೋಪುರದ ಪೇಂಟಿಂಗ್ ಅವನುಂಡು ಅಂಚ ನಮ್ಮ ಕುರಂಜಿ ಬರಿಡ್ದು ಓಪನಿಂಗ್ ಕೊಡ್ತಾರೆ ದೇವಸ್ಥಾನಕ್ಕೆ ಪೋಯರಿಗೆ. ಅಂಚ ದೇವಸ್ಥಾನದ ಉಲಾಯ್ ಪೋಂದಿಲ್ಲ. ನಮ್ಮೈತೆ ಶೃಂಗೇರಿ ಶಾರದಾಂಬ ದೇವಸ್ಥಾನ ಉಡುಲ್ಲ ಉಲ ಹಿಡ್ದಲ್ಲ ಫೋಟೋ ಪುರಗೆ ಪರ ಇಜ್ಜಿ ನಮ್ಮೈತೆ ಉಲಾಯ್ ಪೋದು ದರ್ಶನ ಮಲ್ತದ್ದು ಬರ್ಪ. ದೇವಸ್ಥಾನದ ಉಲಾಯ್ ಪೋದು ಶಾರದಮ್ಮನ ದರ್ಶನ ಮಲ್ತದ ಬತ್ತ ಇತ್ತೆ ಒಣಸದ ಹೋಲದ ಬೈದ ಮಲ್ಪ ಒಣಸ್ ಮಲ್ತದ ನನ್ನ ಪಿದಾಡ್ನು ಮಲ್ತದ್ದು ಉಲಾಯ್ ಪೋದು ಬತ್ತ ಮಸ್ತ್ ಬ್ಲೆಸ್ಡ್ ಫೀಲ್ ಆವೊಂದು. ಶಾರದಾಂಬೆನ್ ತೂವರೆ ರಡ್ಡ್ ಕನ್ಯೆ ಆವೊಂದು ಆತ್ ಖುಷಿ ಅಂದ. ಬೊಕ್ಕ ಇತ್ತೆ ಉಣಸ್ದ ಹೊಲಗ್ ಬತ್ತ ಮೂಲು ಪ್ರಸಾದ ಅನ್ನ ಪ್ರಸಾದ ಒಂದು ಅವನುಂಡು. ಮೂಲು ಕುಂದು ಉಣಸ್ ಮಲ್ಪರೆ ಆರಾಮ್ ಉಂಡು. 8 ಜನ ಮಲ್ಲ ಹಾಲ್ ಆರಾಮ್ಸೆ ಉಣಸ್ ಮಲ್ಪೊಲಿ. ಶೃಂಗೇರಿಗೆ ಏರ್ ವಿಸಿಟ್ ಮಾಡ್ತಾನಲ್ಲ ಈ ಪ್ಲೇಸ್ಗೆ ಒಂಜಿ ವಿಸಿಟ್ ಕೊರ್ಲಿ ಮಸ್ತ್ ಎಡ್ಡೆ ಉಂಡು ಪ್ಲೇಸ್. ಸಿರಿಮನಿ ಫಾಲ್ಸ್ ಶೃಂಗೇರಿ ದೇವಸ್ಥಾನ ಹಿಡ್ದು 16 ಕಿಲೋಮೀಟರ್ ದೂರ ಉಂಡು. ಎಡ್ಡೆ ಉಂಡು ಪ್ಲೇಸ್. ಯಾನ್ ಒಂಜಿ 5 ಇಯರ್ ಬ್ಯಾಕ್ ಬೈದೆ. ಸೊ ಇತ್ತೆ ಏನ ಪೂರ ಚೇಂಜಸ್ ಆತನ ತೂಕ. ನಮ್ಮೈತೆ ಸಿರಿಮಲೆ ಫಾಲ್ಸ್ಗೆ ಪೋಂದಿಲ್ಲ. ಮೂಲು ಪಾರ್ಕಿಂಗ್ ಫ್ರೀ ಇತ್ತುಂಡು, ಬಟ್ ಆಂಡಲ ಎಂಟ್ರೆನ್ಸ್ ಫೀಸ್ 50 ರುಪೀಸ್ ಇತ್ತುಂಡು. ಯಾನ್ ಲಾಸ್ಟ್ ಟೈಮ್ ಬೈದಿತ್ತೆ ಒಂಜಿ ಸೆಕೆಂಡ್ PUC ದಿಪ್ಪನಗ ಸುಮಾರು ಒಂಜಿ 5 ಇಯರ್ ಬ್ಯಾಕ್. ಬಟ್ ಇತ್ತೆ ಮಸ್ತ್ ಚೇಂಜ್ ಆತುಂಡು. ಹೋಲ್ ಪೋಪಿನ ಹೋಲ್ ಬರ್ಪಿನ ಅಂದೆ ಗೊತ್ತಾಪು ಜಾತ್ ಡೆವಲಪ್ ಆತುಂಡು ತೂಕ. ಇತ್ತೆ ಅಲ್ಲಿ ತಿರ್ತಡೆ ಎಂಚ ಉಂಡು ಪಂದ್ ಫಾಲ್ಸ್ ಏನ ಚೇಂಜಸ್ ಆತುಂಡು ಪಂದ್. ಅವು ದುಂಬುದಲ್ಲ ಫೆಸಿಲಿಟಿ ಇತ್ತು ಜಾಂಡ ಇತ್ತ ಪೂರ ಪಾರ್ಕಿಂಗ್ ಬೊಕ ಪೋಯರೆ ಬರ ಸಾದಿ ಪೂರ ಕರೆಕ್ಟ್ ಮಲ್ತದು ಎಡ್ಡ ಫೆಸಿಲಿಟಿ ಮಲ್ತಿದ್ದಾರೆ. ವಾಕೇಬಲ್ ಡಿಸ್ಟೆನ್ಸ್ ಪಾರ್ಕಿಂಗ್ ಹಿಡ್ದು ಜಾಸ್ತಿ ದೂರಲ್ಲ ಇಜ್ಜಿ ಒಂಜಿ 2 ಮಿನಿಟ್ಸ್ ಆತೆ. ನಮ್ಮ ಇತ್ತೆ ಫಾಲ್ಸ್ಗೆ ಬತ್ತ ಎಂಟ್ರೆನ್ಸ್ ಹಿಡ್ದು ಒಂದು 2 ಮಿನಿಟ್ಸ್ ವಾಕೇಬಲ್ ಡಿಸ್ಟೆನ್ಸ್. ಜಾಸ್ತಿ ದೂರ ಇಜ್ಜಿ ನಡ್ಕೊಂಡು ಆರಾಮ್ಸೆ ಬರೋದು. ಮೂಲು ಮೊಬೈಲ್ ನೆಟ್ವರ್ಕ್ ಇತ್ತಿಜ್ಜಿ ಮಾತ್ರ ಸಿಮ್ದ ನೆಟ್ವರ್ಕ್ ಸಿಕ್ತಿಜ್ಜಿ. ನಮ್ಮೈತೆ ಶ್ರೀಮಲೆ ಜಲಪಾತಡುಲ್ಲ. ಶೃಂಗೇರಿ ಶಾರದಾಂಬೆ ದೇವಸ್ಥಾನ ನಡೆದು ಇದೆಗ್ 16 ಕಿಲೋಮೀಟರ್ ಡಿಸ್ಟೆನ್ಸ್ ಉಂಡು ಅನ್ಸದು ಅಂತ ಕೈತಲ್ಲ ತೂಕ ಪನ್ ಬತ್ತ. ಸಿರಿಮಲೆ ಫಾಲ್ಸ್ ಎದುರುಡು ಒಂದು ವ್ಯೂ ಪಾಯಿಂಟ್ ಉಂಡು ಅಡಕ್ಕೆ ಪೋಂದಿಲ್ಲ ನಮ್ಮ ಪಿರೋಡು ತೋಜುಂಡು. ಪಿರೋಡು ಒಂಜಿ ವ್ಯೂ ಪಾಯಿಂಟ್ ತೋಜುಂಡು ಅಲ್ಲಿ ಪೋದು ತೂಕ ವ್ಯೂಸ್ ಎಂಚ ಉಂಡು. ನಮ್ಮೈತೆ ಸಿರಿಮಲೆ ಜಲಪಾತದ ಮಿತ್ತದ ವ್ಯೂ ಪಾಯಿಂಟ್ ಇಡಲ್ಲ. ಸಿರಿಮನಿ ಫಾಲ್ಸ್ ಜಲಪಾತದ ವ್ಯೂ ಪಾಯಿಂಟ್ ಹಿಡ್ದು ಸಿರಿಮನಿ ಫಾಲ್ಸ್ ಎಂಚ ತೋಜುಂಡು ಪಂದ್ ಮಿಗಿಲೆ ತೂಲೆಗೆ. ಕೇಳಿದ ಹಾಗೆ ಕಡಲು ಕರೆದ
ಬತ್ತದ ಕುಲ್ದ ಮೂಲು ಜೊಂಬುದ ಏತ್ ಗಾವು ಇತ್ತುಂಡಲ್ಲ ಮೂಲು ತಂಪು ಫೀಲ್ ಆಪುಂಡು ಮಸ್ತ್ ಇತ್ತ ಸಿರಿಮನೆ ಫಾಲ್ಸ್ ಮಸ್ತ್ ಚೇಂಜ್ ಆಗ್ತದ ಲೇಡೀಸ್ ಬೊಕ್ಕ ಜೆಂಟ್ಸ್ ಸಪ್ರೇಟ್ ಡ್ರೆಸ್ಸಿಂಗ್ ರೂಮ್ಸ್ ಉಂಡು ನಿಗಲ್ ತೂವೊಲಿ ಮೂಲು ಸಪ್ರೇಟ್ ಆದ್ ಲೇಡೀಸ್ ಬೇತೆ ಜೆಂಟ್ಸ್ ಬೇತೆ. ಕುದುರೆಮುಖ ಫಾರೆಸ್ಟ್ ಏರಿಯಾ ಅದು ಪೋತೀನಿ ಅಂಡ್ ರಿಟರ್ನ್ ಬಂದಾಗ ನಮ್ಮ ಆಗುಂಬೆ ಅದು ಬರೋದಿಲ್ಲ ಅಂಚಾದ ಮೂಲು ಆಗುಂಬೆ ಸೋಮೇಶ್ವರ ಫಾರೆಸ್ಟ್ ಏರಿಯಾಡು ಒಂದು ವ್ಯೂ ಪಾಯಿಂಟ್ ಉಂಡು ಆಗುಂಬೆ ವ್ಯೂ ಪಾಯಿಂಟ್ ಮೂಲು ಬತ್ತೊಂದು ಇತ್ತ 5 ಗಂಟೆ ಸುಮಾರು 6 ಗಂಟೆಗೆ ಸನ್ಸೆಟ್ ಹಾಕೊಂಡು ಅಣ್ಣ ಮೂಲು ಫಸ್ಟ್ ಟೈಮ್ ಬರ್ತೀನಿ ಬಟ್ ಯಾನ್ ಮಸ್ತ್ ಸಲ ಬೈದೆ ಎಂಕ್ ಒಂದು ನನ್ನ ಫೇವ್ರೇಟ್ ಪ್ಲೇಸ್ ಎಂಗ್ ಮಸ್ತ್ ಮೆಮೊರಿ ಉಂಡು ಮೂಲು ಯಾನ್ ಕಾಲೇಜ್ ಟಿಪ್ಪನಾಗೆಲ್ಲ ಬೈದಿತ್ತೆ ಬಟ್ ಮಸ್ತ್ ಇಷ್ಟ ಒಂದು ಪ್ಲೇಸ್ ಎಗೇನ್ ಬರುಡು ಎನ್ ಅಂದಾಪುಂಡು ಮಸ್ತ್ ಇಷ್ಟ ಎಂಕ್ ಪ್ಲೇಸ್ ಮಸ್ತ್ ಎಡ್ಡೆ ಉಂಡು ಆಂಡ ಸನ್ಲೈಟ್ ಒಟ್ಟಾರೆ ಶಾರ್ಪ್ ಉಂಡು ಅಂದ್ ಕಣ್ಣು ಬುಡ್ರೆ ಆವೊಂದಿಜ್ಜಿ ಕ್ಯಾಮರಾ ತೂವರೆ ಆವೊಂದಿಜ್ಜಿ ಕರೆಕ್ಟ್ ಏರು ಪರಿಸರ ಪ್ರೇಮಿಗಳಿಪ್ಪೇರು ಅಗಲಿಗೊಂದು ಮಾತ್ರ ಒಂಜಿ ಎಡ್ಡೆ ಪ್ಲೇಸ್ ಅಂದ್ ಪಣ್ಣೊಲಿ ಅಂಡ ವ್ಯೂಸ್ ಆತ ಎಡ್ಡೆ ಉಂಡು. ಸೊ 5 ಗಂಟೆ ಅಂಡ್ 6:30 ಸನ್ಸೆಟ್ ಆಪುಂಡು ವೆಯ್ಟ್ ವೆಯ್ಟ್ ಮಾಡ್ತದೆ ಯಾನ್ ಇಡೆಗ್ ಫಸ್ಟ್ ಟೈಮ್ ಬರ್ಪುನು ಅಂಚಾದೈತೆ 5 o'clock ಅಂಡ್ 6:30 ಸನ್ಸೆಟ್ ಆಪುಂಡು ಸನ್ಸೆಟ್ ತೂದಿದೆ ಪೋಪುನು ಸನ್ ಒಟ್ಟಾರೆ ಶಾರ್ಪ್ ಉಂಡು ದಾಯಪಂಡ ಕಣ್ಣೆಲ್ಲ ಕಣ್ಣು ಬುಡ್ರೆ ಆವೊಂದಿಜ್ಜಿ ಕ್ಯಾಮರಾ ಎಲ್ಲ ಕರೆಕ್ಟ್ ತೂವರೆ ಆವೊಂದಿಜ್ಜಿ. ಅಂಬರದ ಅಂಜುರವಿ ನೇಸರನು ಅಂಗೈಗೆ ಹತ್ತಿರವಿ ನೇಸರನು ಕಾಸಗಲ ಕುಂಕುಮದ ನೇಸರನು ಬಾನಗಲ ಬಿಗುವನಿ ನೇಸರನು ಕಣ್ಣ ತುಂಬ ತುಂಬಿಕೊಂಡ ಬಾಳ ತುಂಬ ಸೇರಿಕೊಂಡ ಆಗುಂಬೆಯ ಪ್ರೇಮ ಸಂಜಯ ಆಗುಂಬೆಯ ಪ್ರೇಮ ಸಂಜಯ ಮರೆಯಲಾರೆ ನಾನು ಎಂದಿಗೂ ಓ ಗೆಳತಿಯೇ ಓ ಗೆಳತಿಯೇ ಓ ಗೆಳತಿಯೇ. ಇತ್ತೆ ಆಲ್ಮೋಸ್ಟ್ ಸನ್ಸೆಟ್ ಅವನ್ ಬತ್ತಂಡು ಅಂಚನೆ ಮುಲ್ಪ ಕ್ರೌಡ್ ಎಲ್ಲ ಮಸ್ತ್ ಉಂಡು ಸನ್ಸೆಟ್ ತೂವರೆಗೆ ನಮ್ಮ ಸನ್ಸೆಟ್ ತೂದು ಮುಲ್ತಡ್ದು ಪಿದಾಡುವ ಆಲ್ಮೋಸ್ಟ್ ಅವನ್ ಬತ್ತಂಡು ಸನ್ಸೆಟ್ ನಾನು ಅವನ್ ತೂದು ಎಂಕಲ್ ಪಿದಾಡುವ ನಾನೈತೆ ಪೋನಾಗ ಅಣ್ಣನೇ ಗಾಡಿ ಗಿಡಿಪ್ಪುವೆ ದಿಪ್ಪಂಡ ಶಾರ್ಪ್ ಟರ್ನ್ಸ್ ಉಂಡು ಬೊಕ್ಕ ಆಪೋಸಿಟ್ ಸೈಡ್ ಬರ್ಪಿನಾಗಲ್ ಮಸ್ತ್ ರ್ಯಾಶ್ ಬರ್ಪೇರು ಅಂಚಾದ ಅಣ್ಣನೇ ಗಿಡಪ್ಪುವೆ. ಸೊ ಎಂಕಲ್ ಮೂಲೆ ಲಾಕ್ಸ್ ಎಂಡ್ ಮಲ್ಪುವ ಲೈಕ್ ಮಲ್ಪ್ಲೆ ಶೇರ್ ಮಲ್ಪ್ಲೆ ಸಬ್ಸ್ಕ್ರೈಬ್ ಮಲ್ಪ್ಲೆ ಎಂಕಲ್ ಏನು ಸಪೋರ್ಟ್ ಮಾಡ್ತೀನಿ. ಆಗುಂಬೆಯ ಪ್ರೇಮ ಸಂಜಯ ಆಗುಂಬೆಯ ಪ್ರೇಮ ಸಂಜಯ ಮರೆಯಲಾರೆ ನಾನು ಎಂದಿಗೂ ಓ ಗೆಳೆಯನೇ ಓ ಗೆಳೆಯನೇ ಓ ಗೆಳೆಯನೇ ಗೆಳೆಯನೇ. ತೀರದಂತೆ ನಾ ಹಕ್ಕಿಗಳ ಅಂತರಂಗ ಹಾಡುತ್ತಿದೆ ಹೂವುಗಳ ವರ್ಣದಳ ಮಿಂಚುತ್ತಿದೆ
ತಂಬೆಲರು ಬೀಸುತ್ತಿದೆ, ಎಲ್ಲ ಮರ ಹಣ್ಣುಗಳು ತೂಗುತ್ತಿವೆ.